ಹಾಯ್ ಇತ್ತೇನು ಬಯ್ಯದನ್ನ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ ಇನ್ನು ಕಾಂಡೆಡ್ ದಿಂಚಿ ಬರ್ಸನೇ ಇತ್ತು ಇತ್ತೇನು ಚೂರು ಬೊಲ್ಕಿರಂಡು ಮೋಡ ಉಂಡು ನಾನು ಚೂರು ಬರ್ಸ ಬುಂಡ ಆತೆ ಅಂಚ ನಾನೊಂಜಿ ಪೆಲಕಾಯಿ ಪರ್ಂದಿಗಿತ್ತುಂಡು ನಾನು ಇತ್ತೆ ಕುತ್ತೀನಿ ಬರ್ಸ ಬನ್ನಗ ಜಾಸ್ತಿ ತೊಡುವಾಪಿನ ಜಾಸ್ತಿ ಆತೆ ಕುತ್ತೆ ಒಂಜಿ ಇನ್ಸ್ಟೆಂಟ್ ಆದ ಅಪ್ಪ ಮಲ್ಪುಗ ಪಂದು ಪೆಲಕಾಯ್ದ ಅಂಚ ಪೆಲಕಾಯಿಲ ಇತ್ತೆ ಅಗತ್ತೊಂದು ಬರೋದುಂಡು ಪಂಡ ಕಾಲ್ಯ ಒಂದು ಬರೋದುಂಡು ಆ ಟೈಮ್ ಇತ್ತೆ ಒಂಜಿ ಐತ ರೆಸಿಪಿ ಮಲ್ಪುಗ ಪಂದು ಪಂಡ ಒಂಜಿ 10 ನಿಮಿಷದಲ್ಲೇ ರೆಡಿ ಆಪುಣೊಂದು ಚೂರು ಅರಿ ನನೆತ್ ದೀವರೆಗೆ ಟೈಮ್ ಉಪ್ಪುಣಿ ನಾನು ಅರಿ ಬೇತೆ ನೀರು ದೋಸೆಗೆ ನನಿತೀತಿನ ಉಂಡೆನು ಆಲ್ರೆಡಿ ಅಂಚ ಅದು ಅವೇ ಅರಿಟಿ ಅನಿತ್ತೆ ಇನ್ಸ್ಟೆಂಟ್ ಅದೊಂಜಿ ಅಪ್ಪದ ರೆಸಿಪಿ ನಿಗಲು ಉಂಟು ಶೇರ್ ಮಲ್ತೊಂದುಲ್ಲೆ ಎನ್ನ ಚಾನಲ್ ನಿಗಲು ಫಸ್ಟ್ ಟೈಮ್ ತೊಂದುಲ್ಲರು ನಂಡ ಸಬ್ಸ್ಕ್ರೈಬ್ ಮಲ್ತ್ ತುಲೆ ಮುಗಲಾತೀನಿ ಕಪ್ಪೆ ಏರ್ದು ಪೋತುಂಡು ಇತ್ತೆ ಒಂಜಿ 10-15 ನಿಮಿಷ ದಿಂಚಿತ್ತೆ ಬರ್ಸ ಇಜ್ಜಿ ಎಕ್ಕಡ ದಿಂಚಿ ಮಸ್ತ್ ಬರ್ಸ ಬರೊಂದಿತ್ತುಂಡು ಅದು ಇತ್ತೆ ಒಂಜಿ ಅಪ್ಪ ಮಲ್ಪುಗ ಪಂದು ಬಲೆ ಅಪ್ಪ ಎಂಚ ಮಲ್ಪುಂದು ತೋಜಾವೆ ಒಂದು ತುಳುವೆ ಗುಜ್ಜ ಪಟ್ಟ ಮಸ್ತ್ ಸಾಫ್ಟ್ ಇಪ್ಪುಣತೆ ಅವು ಅವನ ಒಂಜಿ ಗುಜ್ಜ ಕಿಂಜ ಗುಜ್ಜ ಇತ್ತುಂಡು ಅವನ್ ಪೂರ ಪಚ್ಚಿರ್ ಜತ್ತದು ಬೋಲೆ ಪೂರ ಸಪ್ರೇಟ್ ಮಲ್ತದು ರೆಡಿ ಮಲ್ತದಿದೆ ಒಂಜಿ ಕಪ್ಪುದಾತು ಅರಿ ಬೊಳಂತರಿಗೆ ತಂದಿನಿ ಅದಕ್ಕೆ ನೀರು ಮೈತದು ಅರ್ಕಂಜಿ ಪುರ ಗೆತ್ತದು ಅರಿ ಬೊದುಲ್ ರದಿತ್ತೆ ಅರಿ ಬೊದುಲ್ದುಂಡು ಇತ್ತೆ ಮಿಕ್ಸಿ ಜಾರ್ಗ್ ಗುಜ್ಜದ ಪಚ್ಚಿರ್ ಪಾಡುಂದೆ ಅಂಚನಿತ್ತೆ ಅರಿಲ ಪಾಡ್ದು ಗ್ರೈಂಡ್ ಮಲ್ಪರುಂಡು ಅರಿಲ ಪಾಡೊನ್ವೆ ಅರಿಲ ಪಾಡ್ದೆ ಚೂರು ನೀರು ಪಾಡ್ದು ಗ್ರೈಂಡ್ ಮಲ್ಪೇನೆ ಅಗತ್ಯ ಇತ್ತನ್ನ ನೀರು ಪಾಡೊಂಡೆ ಇತ್ತಿನ ಬುಡ್ಚಿ ಪಚ್ಚಿರ್ ಮಸ್ತ್ ತಿಳು ಇತ್ತಂಡ ಗ್ರೈಂಡ್ ಮಲ್ತ ಆತಂಡು ಇತ್ತೆನೆಕ್ಕೆ ನಾನು ರುಚಿಗೆ ಬೋಡೈನತ್ತು ಉಪ್ಪು ಪಾಡೊಂದುಲ್ಲೆ ನೆಕ್ ಓಲ ಕಲರ್ ಆ್ಯಡ್ ಮಲ್ದಿಚ್ಚಿ ನಾನು ಅಂಚೆನ್ ಚೂರು ಏಲಕ್ಕಿದ ಪುಡಿ ಪಾಡೊಂದುಲ್ಲೆ ನೆಕ್ ಇಡೀ ಏಲಕ್ಕಿ ಅಂಡ ಕಡೆನಾಗನೆ ಪಾಡ್ಲೆ నేను ಸರಿ ಮಿಕ್ಸ್ ಮಲ್ಪುಗ ಇನ್ಸ್ಟೆಂಟ್ ಅದು ಮಲ್ತೊಂದುಲ್ಲೆ ನೆಕ್ ಬೇತೆ ದಾಲ ಆ್ಯಡ್ ಮಲ್ತೊಂದಿಚ್ಚಿ ತಾರಾಯಿ ದಾಲ ಪಾಡ್ದಿಚ್ಚಿ ಬೆಲ್ಲ ಪಾಡ್ದಿಚ್ಚಿ ದಾಯ್ಕ್ ಪಣ್ಣ ಪಚ್ಚಿರ್ ತೀಪೆ ಇತ್ತಂಡು ಅದು ಬೆಲ್ಲಲದಲ್ಲ ಪಾಡ್ದಿಚ್ಚಿ ಅನ್ನೆಕ್ ಪಚ್ಚಿರ್ದನೆ ತೀಪೆ ಅವು ಬಂದು ಇತ್ತೆ ಅಪ್ಪದ ಕಾವಲಿಗೆ ಒಂಚೂರು ಚೂರು ನೆಯ್ ಪಾಡ್ದು ಮಲ್ದೆ ಅಂಚ ಅದು ಸಾಫ್ಟ್ ಅದು ಬರೋಡು ಬಂದಿತ್ತೆ ಎಣ್ಣೆ ಎಲ್ಲ ಬೆಚ್ಚಾಯಿ ಬೊಕ್ಕ ಒಂತೆಂತೇನೆ ನೆಕ್ ಬಂದ ಮೈತೊಂದುಲ್ಲೆ ಏನು ಅಪ್ಪದ ಕಾವಲಿಲ್ಲ ಎಂಚ ತಯಾರು ಮಲ್ಪೋಡು ಬಂದಿಕಲ್ಟು ಶೇರ್ ಮಲ್ದೆ ಇರ್ಲಾಂಡ ತೂತು ಜರ ಅಂಡ ವಿಡಿಯೋ ತುಲೆ ಹೊಸತಿಗೆ ತೊನ್ನೆ ಕಾವಲಿ ಎಂಚ ರೆಡಿ ಮಲ್ಪೋಡು ಬಂದು ಫಸ್ಟ್ ಟೈಮ್ ಮಲ್ಪೋಡು ದುಂಬು ಪೂರೆಕ್ಲ ಬಂದ ಮೈತದಿಗೆ ತೊಂಡೆ ಬಾಯಿ ಮುಚ್ಚುವೆ ಸ್ಲೋ ಮೀಡಿಯಂ ಗ್ಯಾಸ್ ಇಡು ಒಂದು ಅಪ್ಪ ಮಲ್ಪೋಡು ಬಾಯಿ ಮುಚ್ಚಿದು ಒಂದು ಅಪ್ಪ ಕಾಯನ ಮುಟ್ಟ ಬಿಡ್ಪೇನು ಇತ್ತೆ ಅಪ್ಪ ಕಾಯ್ದನ ತೂಕ ಒಂದು ಸೈಡ್ ಕಾಯೊಂದು ಬೈದಂಡು ಒಂದೇನು ಟರ್ನ್ ಮಲ್ಪಾಡೋಡು ನಡುತ್ತ ಒಂಚೂರು ಜಾಸ್ತಿ ಕಾಯಿದ್ಲಕ್ಕ ತೋಜೊಂದುಂಡು ದಯಪಂಡ ಜಾಸ್ತಿ ಫ್ಲೇಮ್ ಅಡೆಗೆ ತಾಗುಂಡದೆ ಅಂಚದ ಒಂಚೂರು ಕಾಯ್ದ್ಲಕೊಂಡು ಬೇತೆ ಪೂರ ಒಂಜಿ ಸೈಡ್ದ ಪೂರ ಕರೆಕ್ಟ್ ಅದು ಕಾಯ್ದುಂಡು ಮಸ್ತ್ ಸಾಫ್ಟ್ ಆದ ಆಪುಂಡು ಒಂದು ಬೆಲಕಾಯ್ದ ಅಪ್ಪ ಆಡು ದೋಸೆ ಆಡು ಕಡೆದು ಮಸ್ತ್ ಕೊಡ್ತು ದಿಯೋಡು ಪಂದಿಚ್ಚ ಅದಗದಗನೆ ಮಲ್ತಂದಾಯ್ತ ಟೇಸ್ಟ್ಲೆ ಎಡ್ಡೆಪ್ಪುಂಡು ಮಕ್ಕ ಮಸ್ತ್ ಸಾಫ್ಟ್ ಆದ್ಲೆ ಇಪ್ಪುಂಡು ಕುಡೊಂದು ಸೈಡ್ಲೆ ಸರಿಯಾದ ಬೇಯೋಡು ಕಾಯೋಡು ಇಚ್ಚಿಂಡ ಉಲ್ಲ ತುಲೆಡ್ ಬಂದದ ಲೆಕ್ಕನ ಇಪ್ಪುಂಡು ಅಪ್ಪನು ಸರಿ ಕಾಯರೆ ಬಿಡೋಡು ಎರಡು ಸೈಡ್ಲ ಸರಿ ಕಾಯ್ದ ಇವಕ್ಕ ಗೆಪ್ಪುಗ ಮತ್ತೆ ಕಾಯ್ದುಂಡು ಗೆಪ್ಪೇನು ಒಂಜಿ ಪ್ಲೇಟಿಗೆ ತುಲೆ ಎರಡು ಸೈಡ್ಲ ಕಾಯ್ದುಂಡು ಇಡ್ಡೆಡು ಒಕ್ಕ ಒಕ್ಕ ಮಲ್ಪರ ಹಾಪುಂಡು ಮಸ್ತ್ ಬೇಗ ಆಪಿನ ರೆಸಿಪಿಲ ಬೊಕ್ಕ ಟೇಸ್ಟ್ಲ ಎಡ್ಡೆ ಹಾಪುಂಡು ನೆಕ್ ನೆಯ್ಯೇ ಪಾಡುಂದಿಜ್ಜಿ ಅನ್ಪಂಡ ಅದಗದನ್ ಮಲ್ಪನ ಒಂಚೂರು ಟೇಸ್ಟ್ ಬರ್ಪುಂಡು ನೆಯ್ಯಿ ಪಾಡ್ತೀನಿ ಇಚ್ಚಿನ ಬೇತೆ ಎಣ್ಣೆಲ್ಲ ಪಾಡೊಲಿ ಕುಡೊಂದು ಸರಿ ಅಂಚನೆ ಮೈತ್ ತೋಜ ಒಂದಿಲ್ಲೆ ಬಕ್ಕ ನಮ್ಮ ಇಂಚ ಬೆಲಕಾಯಿ ಪಾಡ್ದು ಕಡೆ ನೀನು ಜಾಸ್ತಿ ಟೈಮ್ ದಿಂಡ ಪುಳಿಲ ಹಾಪುಂಡು ಅಂಚದು ಅದಗದಗನೆ ಮಲ್ತುಂಡ ಇನ್ಸ್ಟೆಂಟ್ ಅದು ಮಲ್ತುಂಡ ಟೇಸ್ಟ್ಲ ಎಡ್ಡೆ ಇಪ್ಪುಂಡು ಪುಳಿ ಹಾಪುಜಿ ಬಾರಿ ಎಡ್ಡೆ ಟೇಸ್ಟ್ ಅದು ಅಪ್ಪ ಸಾಫ್ಟ್ ಅದು ಬರ್ಪುಂಡು ಪಂಡ ಇತ್ತೆ ಮುಗಿಯೊಂದು ಬತ್ತುಂಡು ಪೂರ ಗುಜ್ಜ ಪರ್ಂದದು ಕಾಲಿ ಒಂದು ಬರ್ಪಿನ ಟೈಮು
ಅದೇನು ಒಂದು ಲಾಸ್ಟ್ ಗುಜ್ಜ ಇತ್ತಂಡು ಐಟ್ ಒಂಜಿ ಇಂಚ ರೆಸಿಪಿ ಮಲ್ಪುಗ ಬಂದು ಟ್ರೈ ಮಲ್ತುವಿ ನಾನು ಅಂಚೆ ನಿಕಲಕ್ಕೆ ನನ್ನ ಈ ಆಟಿ ತಿಂಗಳದ ಕೆಲವು ಸ್ಪೆಷಲ್ ರೆಸಿಪಿಲ ನಿಗಲೊಟ್ಟು ಶೇರ್ ಮಲ್ಪೇನು ವಿಡಿಯೋ ತೂಂದಿಪ್ಪಲೆ ಚೂರು ಗೆಪ್ಪು ಅನಿಜಿಂದ ನಾನು ಒಂಜೆ ಕೊಂಚ ಟಚ್ ಹಾಕೊಂಡು ಏಪಲ್ ಅಪ್ಪ ನಮ್ಮ ಕಾಯನ ಜಾಸ್ತಿ ಅದು ಸ್ಲೋ ಫ್ಲೇಮ್ಡ್ ಕಾಯ ಅವಡು ರಡ್ ಸೈಡ್ಲ ಸರಿಯಾದ ಬೇಯ್ಪುಂಡದಾಗ ಇಜ್ಜಿನ ಒಂದು ಸೈಡ್ ಕರೆಂಟ್ ಪೋಪುಂಡು ಒಂದು ಸೈಡ್ ಸರಿಯಾದ ಕಾಯಿ ದಿಪ್ಪುಜಿ ಒಂದುಲ ಒಂದು ಸೈಡ್ ಕಾಯಿ ತಿಂತುಲೆ ಅದು ರೆಡ್ ಸೈಡ್ಲ ಸರಿ ಬೇಯೋಡು ದಂಡ ಸ್ಲೋ ಫ್ಲೇಮ್ ಹಿಡ್ದಿತ್ತು ಒಂಚೂರು ಟೈಮ್ ತಗೊಂಡು ಅಂಡಲ್ಲ ಎಡ್ಡೆಡ್ ಬೇಯ್ಪುಂಡವು ಕರೆಂಟ್ ಉಜಿ ಅಪ್ಪಾದಾಗ ಬರ್ಸಾಪುರ ಬನ್ನ ಮಸ್ತ್ ಬಾಯ್ ನಮಗೆ ತುಡು ತುಡು ಹಾಕೊಂಡು ಆ ಟೈಮ್ ಪೂರ ಇಂಚ ಪಕ್ಕ ಪಕ್ಕ ಹಾಪಿನ ರೆಸಿಪಿನ ಟ್ರೈ ಮಲ್ಪೋಡು ಒಂದುಲ್ಲ ರೆಡ್ ಸೈಡ್ಲ ಕಾಯ್ದುಂಡು ಒಂದೇನೊಂಜಿ ಪ್ಲೇಟಿಗೆ ಗೆಪ್ಪು ಅವೇ ಪ್ಲೇಟಿಗೆ ನಿಗಲ ಒಂದು ರೆಸಿಪಿ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಅಂಡ ಒಂಚಿ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ್ಕ ಶೇರ್ಲ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಿನಗೆ ಗಿಪ್ಪನ ಅಂದ ಜಾದಿಪ್ಪುಂದು ಮಸ್ತ್ ಸಾಫ್ಟ್ ಆತನ ಬಂದು ಅಂಚ ಒಂಜಿ ಅಪ್ಪ ಒಂಚೂರು ಫಸ್ಟ್ ಟೈಮ್ ಚೂರು ನಡುತ್ತಾ ಚೂರು ಕಾಯ್ದುಂಡು ಜಾಸ್ತಿ ನಿಕ್ಲಿಗೆ ತೋಜೊಂದುಂಡು ಒಂದು ಅವು ಜಾಸ್ತಿ ತೂಗು ಬರ್ಪುಂಡತ್ತೆ ಅಂಚ ಫ್ಲೇಮ್ ಜಾಸ್ತಿ ತಿನ್ನಟ ಹೆಸ್ರದ ಅಂಚ ಚೂರು ಕರೆಂಟ್ದುಂಡು ನಿಗುಲ ಟ್ರೈ ಮಲ್ಪ್ಲೆ ನಿಗುಲ ಎಂಚಂಡು ಬಂದು ಕಮೆಂಟ್ ಬಂದು ಪನ್ಲೆ ಓಕೆ ಬಾಯ್.